ನಮಸ್ಕಾರ ಮಾತ್ರೆಗ್ಲಾ ಗಾಯ್ಸ್ ಇನಿ ಸಾಗರ್ ಬತ್ತಿತ್ತು ಒಂಜಿ ಪುಂಚಟ್ ತೊಡುವೆ ಚೀಯ ಉಂಡು ಐನ್ ದೆಪ್ಪು ಕಾಣಂಡೆ ಬೊಕ ಎಂಕಲ ಜವನೇರ್ ಪೂರ ಮಾತ ಒಟ್ಟಿಗೆ ಇತ್ತ ಅಂಚ ಐನ ದೆಪ್ಪು ಕಾಣಂಡ್ ಬೊಕ ಇನಿದಾದ ಐನ ನೆಯ್ ದೆಪ್ಪ ಅವು ಸೇಲೆಗಿಜ್ಜಿ ಅವು ಆಯ್ನ ಅಜ್ಜಗ್ ಬೋಡುದಂಡೆರ್ ಅಂಚ ಇಟ್ಟು ದೆತ್ತಿನ ನೆಯ್ ಪೂರ ಆರೆ ಕೊರ್ಪುನವು ಬೊಕ್ಕ ಇನಿತ್ತ ವೀಡಿಯೋಡು ನಿಗಲೆಗೇನು ಒಂಜಿ ಪುಂಚಟ್ ಅತ್ತಂಡ ಒಂಜಿ ಕುಡೆಟ್ಟು ಮಿನಿ ತೊಡುವೆ ಚೀಯ ಉಂಡು ಪಂಡ ನಿಗಲೆನಲ್ಲ ಐನ್ ಎಂಚ ದೆಪ್ಪುನಂದು ಒಯ್ಪದ ಕೊರೊಂದುಲ್ಲೆ ಬೊಕ್ಕ ಇಟ್ಟುವಳ ಮಿನಿ ರಾಣಿ ನಮಕ್ ಪತ್ತೆ ರಾಣಂದಂಡ ಐನ್ ಒಂಜಿ ಪೆಟ್ಟಿಗೆಗಳ ಶಿಫ್ಟ್ ಮನ್ಪೆರೆ ಆಪುನಂದು ತೂಕ ಅಂಚಾತ್ ಇನಿತ್ತ ವೀಡಿಯೋಟು ಫುಲ್ ಎಂಟರ್ಟೈನ್ಮೆಂಟ್ ಉಂಡು ಮಾಂತ ಜಾವನೇರು ಉಚ್ಚ ಉಂಡ ಉಂಡು ಅಂಚಿನ ಪೂರ ಬಲಿಪುನ ಪೂರ ಉಂಡು. ಸೊ ಗಾಯ್ಸ್ ಬಲೆ ನಮ ಪೆಟ್ಟಿಗೆ ಮಾಸ್ಕ್ ಚೂರಿ ರಾಣಿ ಕೇಜ್ ಬೊಕ್ಕ ಜವನೇರನ ಪೂರ ಪತೊಂತು ಪೋಯಿ. ಗಾಯ್ಸ್ ಇತ್ತೆ ಲೊಕೇಶನ್ ರೀಚ್ ಆತ ಬೊಕ್ಕ ಜವನೇರು ಪೂರ ರೆಡಿ ಉಲ್ಲೆರ್ ಮುಗುಲಿಗೆ ಏನೇ ಜಾಕೆಟ್ ಪತೊಂತು ವರೆಗ್ ಮರತ್ತುಂಡೆ ಅಂಡ ಮುಗುಲು ಗುಟ ಉಂಪೇರು ನಿಗುಲು ತೂಲೆ ಎಂಜಾಯ್ಮೆಂಟ್ ಇಪ್ಪುಂಡು. ಓ ಉಂದು ಜಾಗು ಮೂಲೋಲು ಉಂಡು ಐನ ಮಾಟೆ ಇತ್ತೆ ಮುಲ್ಪ ಕೆಲಂಜಿ ಪೂರ ರಾವಂತುಂಡು. ಗಾಯ್ಸ್ ಬಲ್ಲೆ ಪೂರ ಸಾಧಾರಣ ಕ್ಲೀನ್ ಅಂಡ್ ನೆನೆತ್ತ ಮಾಟೆಂದೆ ಓ ಮೂಲೆ ಉಂಡು. ಗಾಯ್ಸ್ ಐನ ಬಾಯಿಗೆ ತೂವೊಲಿ ಇತ್ತೆ ಅಲ್ಲ ಒಂದು ತೀರ್ತುಂಡು ಇಂಚ ತೋಡು ಐನ ಬಾಯಿಗೆ ಅಲ್ಲೊಂಜಿ ತಾರ ಇತ್ತು ಐನ ಮಾಟೆ ಓ ಮೂಲೆಲ್ಲ ಐನ ಅಂಚ ಇತ್ತೆ ಮುಲ್ಪರ್ತೆ ಎಂಕಲ ಒಕ್ಕೊಂದುಲ್ಲ ಪಂಡ ಇತ್ತೆ ಒಂದು ರಿಸ್ಕಿ ಜಾಬ್ ಬುಕ್ಕ ಐನ ಮಿತ್ತಿಗೆ ಇತ್ತೆ ಎಂದು ಮಣ್ಣು ಬೋಡು ನಂಡ ಎರಿಕ್ ಪೂರ ಪೆಟ್ಟ ಉಂಡು ರಾಣಿಗೆ ಪೆಟ್ಟ ಇತ್ತೆ ಬೇಲೆ ಅನ್ಪೋಡು ಕೆಲಂಜಿನ ಮುಳು ತೂವೊಂದಿಪ್ಪು ಸಾಗರನ ಗಿಟ್ಟ ಪೂರ ಸಾಗರನ ಗಿಟ್ಟ ಪೂರ ರಾವಂದುಲ್ಲ ತಾರ ಇರ್ತದ ಈಗ. ಇದು ಬೇರೆ ಒಳ್ಳೆ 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 ಪತ್ತೊಂದುನ ಬೇರೆ ಕಟ್ಟದಂಡ ಆತಜಿ ಬೇರಿಪು ಪ್ರಜಂತು ನಾನು ಎನ್ನದಿಲ್ಲ. ಕರೆಕ್ಟ್ ಜಾಮ ಅಂದಿಡಿ. ಉಲ್ಟಾ ದೀಪಣ. ಯೋ ಏ ಎಂತಂದು ಗಂಡಿ ಉಂಚ ತಾವ್ ಕಾಲ್ ಜಾಗದ. ಕತ್ತಿ ಫಸ್ಟ್ ಹೊತ್ತು ನಾನು ಉಯ್ ನಿಮ್ಮ ತಾರ ಇದೆ ಪೂರ ಓನು ತುಲ ತೂಲ ತೂಲ. ಕಟ್ಟಿದೆ ಫುಲ್ ಸ್ಟಾಕ್ ಇಪ್ಪಿತ್ತು ಬುಸ್ ಬುಸ್. ಪೂರ ಬತ್ತು ಮೂಸುಂಟುಗಿ ಹೊರಿಯಗ ಕೊಟ್ಟುಂಡು. ಅಲ್ತದೆ ಪಾಡಂಜಿ ಸಪ್ಪು ಪೂಜೋನು. ಐಕೊಂಜಿ ಎಂದು ಮುಂದೆ ಅನ್ಪಡು ಪ್ರಜ್ಜು. ನಮ್ಮ ಇತ್ತೆ ಸ್ಮೋಕ್ ರೆಡಿ ಅನ್ಪೇರೆ ಸ್ಟಾರ್ಟ್ ಮಾಡ್ತಾರೆ. ಚಿಕ್ಕ ಸ್ಮೋಕ್ ಸ್ಮೋಕ್ ಇಂದು ಉಂಡು ಸೂತೆಟ್ಟಿಗೆ. ಗಾಯ್ಸ್ ಒಂದೊಂಜಿ ಕಮ್ಮಿ ದಾವ್ ಮಡಲ್ ರೆಡಿ ಅಂತದಲ್ಲ. ಇತ್ತೆ ಬಯ್ಯದ ಪೊರ್ತು ಇರ್ತಾ ಸ್ಮೋಕ್ ಅಂತ ಯೂಸ್ ಮಾಡ್ಬಿಡಪ್ಪನ ಅಂತ ಇತ್ತೆ ಸ್ಮೋಕ್ ರೆಡಿ ಆತನ ಮೂಲು ಬೊಕ್ಕ ಸಾಗರ್ ಮೂಲು ಒಕ್ಕೊಂದುಲ್ಲೆ ಐನ ಒಂದು ತಿಕ್ಕದುಂಡು ಎದಿ ತೋಜೊಂದುಂಡು ಅತ್ತ ಸಾಗರ್ ಎದಿ ತಿಕ್ಕದುಂಡು ಒಂತೆ ನಿಗಲೆ ತೋಜೊಂದು ಇಪ್ಪು ಐತೆ ಕೆಲಂಜಿಲ್ಲ ಕುಳ್ಳುತಾವ ಮೂಲು ಇತ್ತೆ ಮುಲ್ಪಾರ್ತಿ ಇಂಚಿ ಪುಡೆಟ್ಟು ಉಂಡು ತೋಜುಂಡು ಕೆಲಂಜಿ ಒಂಜಿ ಕೆಲಂಜಿ ಮೂಲು ಒಂದೇ ಕುಟ್ಟುದು ಬೈಲ್ತುಂಡು ಆತ ಪಕ್ಕ ಮುಳ್ಳು ಬುಡ್ತುಲಾಂಡು ಒಂತೆ ಜಾಗ್ರತೆ ಕೆಲಸ ಅನ್ಪುಕ ಯಾವ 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 ಹ್ಞೂ ಯಾವ ಐನ ದೆಪ್ಪ ಓದಿನ ದೆಪ್ಪುಕನ. ಹ್ಞೂ. ಎದಿಕ್ ಬೆಟ್ಟ ಅಂದ. ಪೆಟ್ಟ ಅಂದ ಅವ ಮಿತ್ತ ಉಲಾಯ್ ಬೋರ್ಲಾಗಿದ್ದದ ಇದು ಹ್ಞೂ ಸ್ಮೋಕರ್ದಾಗ ಯೂಸ್ ಆಮ್ನ ಬಂಡ ಐನ ಒಂಜಿ ಕು ಒಂಜಿ ಕೆಲಂಜಿ ಕುಟ್ನ ಐನ ಫೆರಮಾನ್ ಬುಡ್ಪುಂಡವು ಅಂಚ ಬಾಕಿ ಕೆಲಂಜಿಲ ಗೊತ್ತಾವಡು ಈ ಸ್ಮೋಕರ್ ಯೂಸ್ ಮಾಡ್ತಂಡ ಆ ಫೆರಮಾನ್ ತ ಸ್ಮೆಲ್ ಈ ಸ್ಮೋಕರ್ ತ ಸ್ಮೆಲ್ ಸ್ಮೋಕ್ ತ ಸ್ಮೆಲ್ ಒಂದು ತಡೆಂಗುಡು ಅಂಚಾತ ಸ್ಮೋಕರ್ ಯೂಸ್ ಅನ್ಪುಣ ಇತ್ತೆ ಎದಿ ತಿಕ್ಕುತ್ತಿಲ್ಲ ನಂಗೆ ಮುಲ್ತುಗೋಲಿ ಏರಿ ನಾವಕ ತಿಕ್ಕುತ್ತುಂಡು ಇತ್ತೆ ದೆನ್ನೆ ನಾನು ಕಟ್ಟುನ ಇಪ್ಪುಂಡು ನಮ್ಮ ಬಾಕ್ಸ್ಗೆ. ಅಂಚತ್ ಚಿಕ್ಕ ಏ ಚಿಕ್ಕ ಮಿತ್ರ ದೆಪ್ಲಿ. ದೆಪ್ಪೆಂತು. ಲೆಫ್ಟ್ ಸೈಡ್ ಬಾಕ್ಸ್ ಮೇ ಬಾಕ್ಸ್ ರೆಡಿ ಅನ್ಪು. ಏ ಚಿಕ್ಕ ಬಾಕ್ಸ್ ಕೊಂಡ್ರೋಡ. ಇತ್ತೆ ನಮ್ಮ ಡೈರೆಕ್ಟ್ ಚೀಯ ದೆಪ್ಪೆರ. ನೆಯ್ತು ಬಿಟ್ಟು. ಇತ್ತೆ ಡೈರೆಕ್ಟ್ ಎದ್ದಿ ದೆಪ್ಪುಣ್ಣ ಚಿಕ್ಕ. ದೆಪ್ಪು ಕೊಂಚ ರೆಕಾರ್ಡ್ ಆನಿಲ್ಲ. ಬಾಕ್ಸ್ ಕೊಂಡ್ರೋಡ. ಏನ್ ಕೊಂತನಾ? ಗಾಯ್ಸ್ ಇತ್ತೆ ಒಂಜಿ ಏರಿ ದಿಕ್ಕುದುಂಡು ದೆಟ್ಟು ಒಂತೆ ಮಣ್ಣಾತುಂಡು ಅಂಡ ಮಣ್ಣ ಆವಂತೆ ದೆಪ್ಪಿರಂತೆ ಬಂಗುಂಡು ಪುಂಚದ ಮಣ್ಣ ಏನಿರ್ತಾತೆ ದೆನ್ನ ದೆಕ್ಕು ಕಟ್ಟೆರುಂಡು ಒಂಜಿ ಒಂಜಿ ಒಂದು ಪೆಟ್ಟಿಗೆಟೆ ಇತ್ತಿನ ನನ್ನೊಂದು ಕರೆಕ್ಟ್ ಆದ ಕಟ್ಟುಂಡು ಒಂಜಿ ಶೇಪ್ ಕಟ್ಟುಂಡು ಒಂದಿತ್ತೆ ಪುಂಚ ಪುಂಚಡ್ ಇತ್ತಿನ ದೆನ್ನ ಇತ್ತೆ ಒಂದು ಆಮ್ಲೆಟ್ ಇತ್ತಲೆ ಕಾತುಂಡು ಅಂಚ ದೆನ್ನಿತ್ತೆ ಕಟ್ಟೆರ ಒಂತೆ ಬಂಗುಂಡು ದೆನ್ನ ಇಂತ ಸೈತಿತ್ನ ಗೆಲಿಂಜಿಲ ಗೊಟ್ಟುಂಡು ಆ ಚಿಕನ್ ಇತ್ತೆ ಮಿತ್ತು ಮಣ್ಣು ಊರ್ಲಿ ಇನ್ನೆಲ್ಲ ದೆಪ್ಪಿ ಇಂದು ಮೂಲು ಲೈನ್ ಅದ ಇತ್ತೆ ಒಂದು ಪರ ದೆಪ್ಪು ನಿಪುಣ ನಮ್ಮ ಜಾಗ್ರತೆ ರಾಣಿಗೆ ಬೆಟ್ಟಾಂಡ ಗೋವಿಂದ ರಾಣಿಗೆ ಬೆಟ್ಟಾಂಡ ನಮ್ಮ ಈ ಮಾತ್ರ ತಿನ್ನೋಡತ್ತಿ ಇದು ಮೂಲೊಂಜಿ ಇತ್ತುಂಡು ಮೂಲು ಮೂಲೊಂಜಿ ಬೂ ಪ್ರಜ್ಜು ತಿತ್ತುಂಡಿ ಗದೆನ್ ಪೋತಾನೆ ಗಾಯ್ಸ್ ಚಿಕನ್ ಅರಿಪುಂಡು ಚಿಕನ್ ಹಾಂ ದೊಡ್ಡಪ್ಪ ಅರಿಪೊಡಾತೆ ಪೊರ್ಲುಡೆ ನೆಯ್ಯುಂಡು ಹ್ಞೂ ಬೋರ್ಡ್ ಏನಾಯ್ತು ತೊಟ್ಟೆ ಮುಲ್ಪ ಅಂತ ಹೋಗ್ತಾನೆ ಆತು ಅಂದ್ಯ ಅಡಿ ಅಡಿಯಾ ಬರ್ಬೋದು ಬಾರಿ ಮಾಡಲ ಮುಂಚೆ ಇತ್ತು ಅಂತ ತಗ್ಗುನ ಜಬ್ಬ ಬರ್ಬುಜಿ ಗಾಯ್ಸ್ ತೂವಲಿ ಒಂದು ನೇತುಲೆ ಏತ್ ಕಪ್ಪುಂಡು ಒಂದು ಒಂದು ಸುಮಾರು ಟೈಮ್ ಆಂಡ್ ತೆಕ್ಕೆ ಕೆಲೆಂಜಿಲ್ ಬರೋದನ್ನೆಲ್ಲ ಉಂಡು ತೆನ್ನಿತ್ತೆ ತೊಟ್ಟಿಗೆ ಪಾಡ್ಕ ಚಿಕನ್ ತಗೊಳ್ಳಿ. ಚಿಕ್ಕ ಚಿಕ್ಕ ಪೂರ್ಣ ನೇನು ಮಾಡಲಿ ಹ್ಞೂ ಅದೇನಾರು ತೋಯ್ಪಲದಿ ಒಂದು ತೋಜೊಂದುಂಡು ತಂಗುಲು ಓ ಮೂಲ್ದಾತ ತೂವೊಂದುಲ್ಲಾರು ಒಂದು ಫುಲ್ಲು ಪರಗಿಂಚತಂಡು ಬುಕ್ಕ ದೆಟ್ಟು ಫುಲ್ಲು ಕೆತ್ತಿ ಇರ್ತುಂಡು ಒಂಜಿ ಎಲ್ಲ ಅಂಜಿಟ್ ಒಡೆತ್ತು ಬರ್ಪುನವು ಬೊಕ್ಕ ದೆಟ್ಟು ಫುಲ್ಲು ಕೆಲೆಂಜಿಲ್ ನೆಯ್ಯಿ ಎಲ್ಲ ಇಂಜತ ಒಂದು ಫುಲ್ಲು ಪ್ಯೂರ್ ನೆಯ್ಯಿ ಇತ್ತೆ ದೆನ್ನಿತ್ತೆ ಅರಿತ್ತದು ನನ ಕುಪ್ಪಿ ಗಿಂಜ ಓಡು ಅರಿತ್ತದು ಕುಪ್ಪಿ ಗಿಂಜದ ಬೊಕ್ಕ ದೆನ್ನು ಫಿಲ್ಟರ್ ಮಂತನಂಡ ಒಂದು ನನ ನಮಕ್ ಉಪಯೋಗಕ್ಕೆ ಬರ್ಪುಂಡು ಗಾಯ್ಸತ್ತೆ ತೂವೊಲಿ ದೆಟ್ಟು ರಡ್ಡ್ ಏರಿ ಅಂಕಲೆಗ್ ದೆತ್ತಾತನು ನನಲ ಒಂತೆ ಏರಿ ಉಂಡು ನಮ್ಮ I S I ಆಜಿ ಫ್ರೇಮ್ ತೆಗೆದು ಇಡ್ನೊಂಡ ಆಜಿ ಏರಿ ನಮಕ್ ಬಾಕ್ಸ್ ಇಡ್ನೊಂಡ I S I ಎಲ್ಮ ಫ್ರೇಮ್ ತೆಗೆದು ಇಡ್ನೊಂಡ ಎಲ್ಮ ಏರಿ ದಿಕ್ಕೊಂಡು ಇತ್ತೆ ಒಂದು ಪುಂಚಟ್ ಕಟ್ಟಿನಂಡ ಅಂಚದಾಲಿಜ್ಜಿ ಒಂದೆಟ್ಟು ಎಲ್ಮ ಒರ್ಮ ಏತಲ ಇಪ್ಪು ಇತ್ತೆ ದೆಟ್ಟು ಗೊತ್ತಿಜ್ಜಿ ಏತುಂಡು ಇತ್ತೆ ರಡ್ಡ್ ಏರಿ ದೆತ್ತದಾತುಂಡು ಇತ್ತೆ ಎಂಕಲ ಬಣ್ಣಗದ ಪ್ಯಾಂಟ್ ಇತ್ತೆ ನಂಡ ದೆನ್ನು ದೆತ್ತಿತ್ತು ದೆನ್ನು ಎಂಕಲ ಪೆಟ್ಟಿಗೆಗೆ ಶಿಫ್ಟ್ ಆನ್ ನಡೀತ ರಾಣಿ ತಿಕ್ಕಣದಂಡ ಇತ್ತೆ ದೆನ್ನ ಸಿಚುವೇಶನ್ ತೂನಗ ರಾಣಿ ತಿಕ್ಕನು ಅಂತ ಡೌಟ್ ಉಂಡು ಅಂಚಾತ ದೆನ್ನೆ ಎಂಕಲ ನೆಯ್ಯಿ ಪೂರ ದೆತ್ತಿತ್ತು ಇದೆ ತೊಟ್ಟೆಗಿಂಜ ಅಂದುಲ್ಲ ಒಳ ಮಿನಿ ರಾಣಿ ತಿಕ್ಕಣದಂಡ ನಮ್ಮ ಒಂಜಿ ಪೆಟ್ಟಿಗೆಗೆ ಶಿಫ್ಟ್ ಆನ್ ಆಪುಂಡ ತೂಕ ಇಜ್ಜಿನಂಡ ನಮ್ಮ ನೆಯ್ಯಿ ಪಾತ ಪೋಯಿ ಇತ್ತೆ ಒಂದು ಮೂಜಿನೇ ದವು ದೆನ್ನಿ ಇತ್ತೆ ದೆಪ್ಪಡಂಡು ಒಂತೆ ಮುಳ್ಪಡ್ದ ಗರಿ ದೆಪ್ಪಡತ್ತಿ ದೆನ್ನೆ ಎಂಕಲ ಒಂತೆ ಫಸ್ಟ್ ಗರಿತ್ತು ಉಂಟು ಆತನಿಗೆ ಕ್ಲಿಯರ್ ಆಯ್ತು ತೋಜು ಗಾಯ್ಸ್ ಒಂದು ರಾಣಿ ಕೇಜ್ ರಾಣಿ ತಿಕ್ಕಂಡ ರಾಣಿ ದೆನ್ನುಲೈ ಪಾಡ್ಕಂತ ರಾಣಿ ಕೇಜ್ಲ ಗೊಂತತ್ತಿತ್ತ ಇತ್ತೆ ಮೂಜಿ ನೀರು ದೆಪ್ಪೆರ ಗುಂಬಿ ಒಕ್ಕೊಂತುಲ್ಲೆ ಇತ್ತೆ ಅಣುಪು ಮೂಲು ಒಕ್ಕೊಂದುಲ್ಲೆ ಬೊಕ್ಕ ಪ್ರಜ್ಜು ಪ್ರಜ್ಜುಲು ಒಕ್ಕೊಂದುಲ್ಲೆ ಅಣುಪು ಸ್ಮೋಕ್ ಮಲ್ತೊಂದುಲ್ಲೆ ಸಾಗರ್ ಮಣ್ಣು ಎತ್ತೊಂದುಲ್ಲೆ ಯಾನ್ ಮೆಲ್ಲ ಏರಿದೆತ್ತದ ಕೊರೊಂತುಲ್ಲೆ ಆಗಲಿ ಒಯ್ಪುಲೆ ಒಯ್ಪುಲೆ ಚಿಕ್ಕ ಒಯ್ಪುಲೆ ಸ್ಮೋಕ್ ಆಡಿಯಾ ಸೊಡ್ಡು ಬರ್ತದೆ ಸೊಡ್ಡು ಗತ್ತಿ ಸ್ಮೋಕು ಸ್ಮೋಕ್ ಸೊಡ್ಡು ಅವಂಚಿಗೆ ನಾನು ಗಾಯ್ಸ್ ಒಂತೆ ಏರಿ ಅಂತ ಅಲ್ಲಿ ಓರಿತ್ತು ನಾನು ಇಂಥದ್ದು ಎತ್ತೊಂದಿಲ್ಲ ಕೈ ಬಾರ್ದೆ ಎತ್ತುಲಿ ಪ್ಯೂರ್ ನೆಯ್ಯಿ ಇದೆಟ್ಟು ಕೆಲಂಜಿಲ್ಲ ಉಂಡು ಹಾಂ ಕೆಲಂಜಿಲ್ ಪೂರ ಅಂಚು ಒಂದು ಇತ್ತೆ ಚಿಕ್ಕ ಫಸ್ಟ್ ಕೊಯ್ಯಲ್ಲ ಕೊಯ್ಯ ಕೊಯ್ಯಂತೆ ಈಗ ಮೌನ ಜೋಡಿಸಿದೆ ಮೌನ ಹೊಡ್ಸಿ ಫಸ್ಟ್ ಲಾಗ್ ತೋಜದು ಒಂದು ಒಂತೆ ಅಲ್ಲಿ ಮಾಟ ಒಂತೆ ಮಲ್ಲೆ ಮಾತುದು ನಮಕ್ ಒಂತೆ ಸುಲಭ ಆಗ್ತದೆ ಪೆರಗ್ ಒಂದಿತ್ತೆ ಬರ್ಸಲ ಬರೋದು ಇತ್ತೆ ಮುಗಲ್ ಬಾರ್ತದೆ ಅಂಚೆ ಅಂಕಲ ಎಲ್ಲಿಯ ಮಾಟಡೆ ಇತ್ತೆ ಎತ್ತೊಂದಿಲ್ಲ ಅಲ್ಲ ಇಪ್ಪಣ ಇಬ್ಬರು ಜಾಡಿ ಕಾಡು ನಾನು ಇಂಚು ಬೇಡ ತೂಲೆ ಗಾಯ್ಸ್ ಈಡೆ ಮುಟ್ಟಲು ಉಂಡು ದೆಟ್ಟಿ ಕೆಲಂಜಿಲ್ ಪೂರ ಇಂಚಿತ್ನ ಪೂರ ಇಂಚಿ ಬರ್ತದೆ ಇದುಂಡಾ? ಎದಿ ಉಂಡಾ? ಎದಿ ಅಂತ ಒಂಚಿಂಚು. ಇಜ್ಜಿ ಇಜ್ಜಿ, ಅಲ್ಲು ಮಾಟ ಅಂತ ಎದಿಜ್ಜಿ ಎದಿಜ್ಜಿ ಬ್ರಜು. ಅಪಗದ ಆಯ್ತು ಅನ್ಬೋದು ನಾ ಈ ಇದನ್ನ ನಿಂಚು ಭಾಗ ಅನ್ಪು. ಒಂದು ನಾಯಿ ಕೈ ಕೈ ಬಣ್ಣ ಕಡ್ಪೊಚ್ಚಿ ನಾನು ಮೆಲ್ಲಗೆ ಎತ್ತು ಕಲ್ಲು ಎತ್ತಲೇಗ ಅವ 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 ಕಿಲಿರಿ. ಕಿಲ್ಲಿ. ಕಕ್. ಅಲ್ಲ. ಹ್ಞೂ. I ಕುಚ್ಚಿನ ಒಂಜಿ. ಕಿಲೇರಿ ಕೊಂಚ ಇಚ್ಚಿನ ಅಂಚಲ್ಲ ಅಣ್ಣ, ಕೊಂಚ ಸ್ಮೋಕ್ ಹೊಡಿಯ ಬಕ್ಕ. ಇಜ್ಜಿ ಜವದಾಲ ಎಲ್ಲೋ. ಅವು ಬಲ್ಲಿ, ಅವು ಕಡ್ಡೇನೆ ಸಿಕ್ಕ ಬೇರೆ. ಅಕ್ಕಿಸಿ. ಒಂಜಿ ಮಲ್ಲ ಬೇರಿತ್ತಂಡೆ ಅವು ಈ ಬೇರಿತ್ತಂಡ ಬಜಿ ನರಕ್ಕ ಇತ್ತೆ ದೆತ್ತದಾಂಡೆ. ಬೊಕ್ಕ ರಾಣಿ ಓಲು ಉಂಡು ಒಂದು ಪನ್ಪುನ ಒಂಜಿ ಡೌಟ್. ಒಂಜಿ ಓ ಮೂಲಿಪೊಡು ಇಜ್ಜಂಡ ಓ ಅಳ್ಳಿಪೊಡು ಪಂಡ ರಾಣಿ ಇತ್ತಿನಲ್ಲು ಆ ಕೆಲಿಂಜಿಲನ ಗುಂಪು ಇಪ್ಪುಂಡು ಜಾಸ್ತಿ. ಅಂಚತ್ ಓಲು ಜಾಸ್ತಿ ಗುಂಪುಂಡು ಅಲ್ಲಿ ರಾಣಿ ಉಂಡು ಅಂದ್ ಒಂಜಿ ಅನುಮಾನ ನಮ ಪಡೊಲಿ. ಅಂಚ ಇತ್ತೆ ರಾಣಿ ತಿಕ್ಕಂಡ ರಾಣಿ ಕೇಜಿಟ್ ಪಾಡ್ತಾ ಇನ್ನು ಬಾಕ್ಸ್ ಇಡ್ಕ ಕೆಲಿಂಜಿಲ್ ಪೂರ ಇನ್ನು ಲೈ ಬರ್ಪ. ಬೊಕ್ಕ ಇನ್ನು ಪತ ಪೋಲಿ ನಾಕ್. ಬೊಕ್ಕ ಏರಿ ಕಟ್ಟುನ ನಂಡ ಒಂದು ಅಂತೆ ಬಂಗುಂಡು ದಿನ ಈ ಪೂರ ನಮ್ಮ ದೆತ್ತು ಪೋಡಾತಿ. ನೀರು ಇಂಚು ಪಡ್ಚಜ್ಜ. ಅನುಪು ಸ್ಮೋಕ್ ರೆಡಿ ಮಂದೊಂದುಲ್ಲೆ. ಅನುಪು ಇನಿಕ್ಕೆ ಯಾವಡು? ಸ್ಮೋಕ್ ರೆಡಿ ಅನ್ಮ ಹಿಂಗೆಲ್ಲ ಎತ್ತು ಬೈತ ಕುರಿಯಾಗ. ಅವು ಇದು ಕರೆಕ್ಟ್ ಅದು ಬರೋಡು ಹಿಂಗಿದೆ ಈತು ಬುಡೇರ್ನಿ ನಾಲ್ಕು ಆಯ್ತು. ಏದು ನಿಕ್ಕಿದ ಕಾಯ್ತೀನಿ. ರಡ್ಡು. ನಿಕ್ಕಿ ಎಂಕೊಂಜಿ ಕಾಯ್ತೀನಿ. ಅನುಪುಗ ಕಾಯ್ ಬಂದ ಅನುಪುಗ ಇತ್ತು ಒಂಜಿ ಕಾಯ್ತಂದ್ರೆ ಸರಿ ಆಪುಂಡು. ಇತ್ತೆ ಮೂಲ್ತು ಬೋಲಿ ಇತ್ತೆ ಐಕ್ ಅಡ್ಡ ಇತ್ತಿನ ಮಣ್ಣೆಲ್ಲ ದೆತ್ತದ ಆತುಂಡು. ಇತ್ತೆ ಕೆಲೆಂಜಿಲ್ ಪೂರ ರಾವೊಂದುಲ್ಲ, ಪೂರ ಕೆಲೆಂಜಿಲ್ ತೂವೊಂದು ತೋಜೊಂತುಲ್ಲ. ಅಂಡ ಇಟ್ಟು ರಾಣಿ ಇತ್ತೆ ತೋಜೊಂತಿಜ್ಜಿ. ಇತ್ತೆ ಎರಿ ಪೂರ ದೆತ್ತನೇರು ತುಕ್ಕವಲ ಮಿನಿ ಗುಂಪುಡು ತಿಕ್ಕುನಂಡ ರಾಣಿನ ಬತ್ತುಕ. ಬೊಕ್ಕ ಇತ್ತೆ ಮಾಂತ್ರಗಳ ಒಂಜೊಂಜಿ ಕೆಲೆಂಜಿ ಕುಟ್ಟುದಾತುಂಡು. ಬೊಕ್ಕ ಒಂಜೊಂಜಿ ಕೆಲೆಂಜಿ ಕುಟ್ಟುಂಡದಲ್ಲ ನಮಕ್ ಸಮಸ್ಯೆ ಇಜ್ಜಿ. ಅವು ನಿಜವತ್ತು ಕೆಲೆಂಜಿ ಕುಟ್ಟುಂಡ ಎಡ್ಡೆನೆ. ಒಂಜೊಂಜಿ ನಮಕ್ ಒಂಜಿ ಮರ್ದು, ನಮ್ಮ ಬಾಡಿಟ್ ಇಮ್ಯುನಿಟಿ ಪವರ್ ಹೆಚ್ಚಾಪುಂಡಿಗೆ ಒಂದು ಚೀಯತ ಕೆಲೆಂಜಿ ಕುಟ್ಟುಂಡದಂಡ. ಬೊಕ್ಕ ಕ್ಯಾನ್ಸರ್ ಪೂರ ಮರ್ದಿಂದ ಮನ್ಪೇರೆ. ನಿಗಲ ಒಂಜಿ ಚೆಕ್ ಮಲ್ತು ತೂವೊನ್ಲೆ. ಬೊಕ್ಕ ಒಲ ಮಿನಿ ಜಾಸ್ತಿ ಇನ್ಫಾರ್ಮೇಶನ್ ನಿಗಲೆ ಗೊತ್ತುಂಡಂಡ ಒಂಜಿ ಕಮೆಂಟ್ ಮಾಡ್ಲೆ, ಕೆಲೆಂಜಿಲು ಕುಟ್ಟುಂಡ ಎಡ್ಡೆನ ಅತ್ತ ಅಂದೆ. ಇದಿಂದನ ಎಂಕೊಂಜಿ ಪ್ರಾಚೀನ ಕಾಲತನ. ಹರಪ್ಪನ. ಗೆಳೆಯರೇ, ಸವಿ ಸವಿ ತುಪ್ಪ. ಸೂಪರ್ ಟೇಸ್ಟ್ ಉಂಡು ಗಾಯ್ಸ್. ನಿಗಿಲ್ಲ ಇತ್ತು ತುನ್ನ ನಿಗಿಲೆಗಿಲ್ಲ ಕೊರ್ತೆ, ಬಟ್ ನಿಗಿಲಿಜ್ಜಾರೆ ಏನೇ ಇನ್ಪೆ. ಆಸೆ ಬಿಡುಡ್ಚಿ. ಕೈ ಪೂರ ಕ್ಲೀನ್ ಕೊಡು. ಎಂಕಲ್ ಮೂಲು ಒಕ್ಕತ್ತು ಪೂರ ದೆತ್ತದಾಂಡ ಆಟೇನು ಸ್ಮೋಕ್ ಬಾಡ್ರ ಬಣ್ಣ ಎಲ್ಲ ಸೂಟನ್ನು ವಾಡೊಂದುಲ್ಲೆ. ಮೂಲು ಕೆಲೆಂಜಿಲ್ ಪೂರ ಕೈತಲ್ ಕೈತ ಕೆಬಿತ್ತಲ್ ಪೂರ ರಾವಂದುಂಡು ಗಾಯ್ಸ್. ಇತ್ತೆ ಮೂಲು ಪ್ರಜ್ವಲ್ಲ ಸಾಗರ್ಲ ಒಕ್ಕುನ ಒಳ ಮೀನಿ ಒಂದು ಎಪ್ಪಂಜಿ ಮೀನಿ ತೂಂಡ ಎಪ್ಪಂಜಿಗ್ಲ ಮರ್ಯಾದೆ ಅವಡು ಆತ ಸೋಕು ಒಕ್ಕುದಿರುತ್ತೆ. ಒಂಜಿ ವಿಷಯದಾದಂಡ ಆಯೆ ಒಕ್ಕನಗಿ ಕೈ ವಾಡೊಡ್ಚಿ. ಇದು ನಮ್ಮ ಮೊಬೈಲ್ ತ ವಿಡಿಯೋ ತೂತು ಇಲ್ಲಲ್ಲಿ ನೆರೆರಿಪ್ಪು. ಇತ್ತೆ ಜವನಗಳ ಪೋಡಿಗೆ ಪೋಂಡೆ ಕಡಿಮೆ ಎಲ್ಲ ಕೈ ಬಾಡೊಂದಿತ್ತೆ. ಇತ್ತೆ ಇನ್ಗೆ ಎಂತೊಂದು ಹೆಜ್ಜೆ ಅದೇ ಪೋಡಿಗೆ ಜೊತೆ. ಪುಡಿ ಪರ ಚೀಯ ಬರುಲ್ಲ. ಗಾಯ್ಸ್, ಬೊಕ್ಕ ನಮ್ಮ ಹಳ್ಳಿಟ್ ಉಳ್ಳನಂಡ ಹಳ್ಳಿಟ್ ಎಂಟರ್ಟೈನ್ಮೆಂಟ್ ಅಂಡ ಒಂದುವೆ ಚೀಯ ದೆಪ್ಪುನ, ಬೊಕ್ಕ ಮೊಜೆಂಟಿ ದೆಪ್ಪುನ, ಡೆಂಜಿ ಬತ್ತುನ, ಬೊಕ್ಕ ಮೀನು ಗಾಡ್ಪೆರ ಹೋಪುನ ಅಂದು ಪೂರ. ಬೊಕ್ಕ ಹಳ್ಳಿಟ ಇತ್ತಿತ್ತು ನಮ್ಮ ದೆನ್ನು ಪೂರ ಮಂತ್ ಜನಂಡ. ಬೊಕ್ಕ ನಮ್ಮ ಹಳ್ಳಿಟ್ ಇತ್ತಿಲ್ಲ ನಮ್ಮ ದಾಯ್ತ ಅಂದೊಂದುಲ್ಲ ಗಾಯ್ಸ್. ಅಂಚೊಲ ಮೀನು ನಿಗಳಿಗೆ ಇಂಚಿತ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕನ ಅದೆನ್ನೊಂಜಿ ರೆಕಾರ್ಡ್ ಮಂತದ್ದು ಒಂಜಿ ಒಯ್ಟಾನ್ಲ ಚಾನಲ್ ಮಿನಿ ಪಾಡ್ತು ಬಿಡ. ನಿಗಳು ಒಂಜಿ ಬೆಸ್ಟ್ ಮೆಮೊರಿ ಆಪುಂಡು. ಎಲ್ಲ ಒಂಜಿ ತೂನಾಗ ನಮಕ್ ಒಂಜಿ ನಮ್ಮ ಒಂಜಿ ಚೈಲ್ಡ್ಹುಡ್ ರೀಕಾಲ್ ಆಪುಂಡು ಅನ್ಪಿರತೆ. ಅಂಚೆ ಒಂಜಿ ನಿಗಳಿಗೆ ಒಂಜಿ ಸಿಚುವೇಶನ್ ಆಪುಂಡು. ಬೊಕ್ಕ ಇತ್ತೆ ತೂವೊಲಿ ಎಲ್ಲ ಗೆಜ್ಜೆದಲೆಕ ಗಿಜಿ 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 ಅನ್ನೋದಿಲ್ಲ. ಅಂಡ ಇತ್ತೆ ಕೈ ಪಾಂಡ ಕೈ ಪೋಂಡು ಕೈ ಪುಂಡಿದಲೆಕ ಅವು. ಏನಿದೆ ಮುಲ್ಪ ತಾನೆ ಹೋಗುದ. ಅಲ್ಪ ಪೋಕುನ ನಮ್ಮ ಇತ್ತೆ ಬೈಲ್ಪಡವು. ಒಂದು ಹ್ಮ್. ಹೋಯ್ಲ ತೊಟ್ಟೆ ಇತ್ತೆ ನೋಡು. ಹ್ಮ್ ಗಾಸ್, ಇತ್ತೆ ಒಂತೆ ಮುಗಲ್ ಬರ್ತದೆ ಅಂತೆ ಕತ್ತಲೆ ಕತ್ತಲೆ ಉಂಡು ಅಂತೆ. ಕೋಆಪರೇಟ್ ಮಾಡ್ಲಿ ಓ. ತೊಟ್ಟೆ. ಹಾ, ತೊಟ್ಟೆ ಅಡ್ಕ. ಈ ತೊಟ್ಟೆ ಇಡೋದ. ಹ್ಮ್, ಇತ್ತೆ ಸಾಗರ್ ನೀ ತೊಂದುಲ್ಲ. ಇತ್ತೆ ಮಾಂತ್ರೆಗಳ ಎಕ್ಸ್ಪೀರಿಯನ್ಸ್ ಆವಡು ನೀ ದೀಪನ ಅಂದು ಚೀಯದ ಕೆಲ ಇಂತ ಪೋಡಿಗೆ ಒಂಜಿ ಬೋಡು. ಬೊಕ್ಕ ಎಂಕಲ್ನಲ್ಲಿ ಇತ್ತೊಂಜಿ ಆಜಿ ಕೆಲ ಉಂಡು. ಎಂಕಲ್ ಇತ್ತೆ ಸ್ಟಾರ್ಟ್ ಬಂದಂತೆ. ಬೊಕ್ಕ ಎಂಕಲ ಮನ್ಪೆ ತೂತು ಅಂತ ಇನ್ಸ್ಪೈರ್ಡ್ ಆತು. ಇತ್ತೆ ಅಣುಪುಲ್ ಒಂಜಿ ನಾಲ್ಕು ಪೆಟ್ಟಿಗೆ ವಾಡ್ನಾಗೆ. ಬೊಕ್ಕ ಉಂಬೆಗಳ ಈತೆ ಒಕ್ಕೆಲ್ ತಿಕ್ಕನ ಇತ್ತೆ ಉಂಬೆ ದಿನ ಕೊಂತೋಪುನೈ. ಅಂಚ ಉಂಬೆನ ಇಂಟ್ರೆಸ್ಟ್ ಇತ್ತೆ ಎಂಕಲ ಬತ್ತಿನ ಇತ್ತೆ ಆಯನೇದು ಎತ್ತೊಂದುಲ್ಲೆ. ಸಾಗರ್ ಚೀಯದೆತ್ತೆ ಖುಷಿ. ಒಂದು ಡಬಲ್ ಆಮ್ಲೆಟ್ ಮೈತಲೆಗೊಂಡು ಮಲ್ಲಿಟ್ ಇತ್ತೆ ಎಂಕಲಿಗೆ ಮಾಂತ ಒಂಜೊಂದು ಚೀಯದೆಗಳ ಕುಟ್ಟುಂಡು. ಇತ್ತೆ ಪ್ರಜ್ಜುಗಳ ಕುಟ್ಟುತ್ತುಂಡು, ಒಮ್ಮೆ ಸಾಗರಗಳ ಕುಟ್ಟುತ್ತುಂಡು, ಎಂಕಲ ಕುಟ್ಟುತ್ತುಂಡು. ಇತ್ತೆ ಅನೂಪುಗಳ ಒಂಜಿ ಕುಟ್ಟುಂಡ ಖುಷಿ. ಖುಷಿ ಅಂಡ್ ಖುಷಿ ಮನ್ಪ ಎಂಕಲ್ ಕುಟ್ಟುಂಡ ಕುಟ್ಟುಡಿಯಾ ಕೆಲಂಜಿ ಕುಟ್ಟುಡು ಕೈ ಫುಲ್ಲು ಕೆಲಂಜಿಲ್ ನಾನು ಇಡೀ ಕೈ. ಲಾಸ್ಟ್ ರಡ್ಡೆ ಏರಿನ ಅನುಪದೇಪೆ. ಹಿಗ್ ತೂನಗನೆ ಮುಡಿಯ. ಗಾಯ್ಸ್, ಈತ್ನೇ ಟೈಂಕಲದಾದ ಮಂತ ಒಂದು ಎಂಟರ್ಟೈನ್ಮೆಂಟ್ ಆತು. ಇತ್ತೆ ಅನುಪು ಈ ಕುಡೆತ್ತುಲ ನೂರ್ತು ರಾಣಿನ ಬತ್ತವೆ. ಅವು ಇತ್ತೆ ಬೆಡ್ರೂಮ್ ಉಂಡು. ಒಂಜಿಗ ಸೂಪರ್. ನಾನು ರಘುವೀರ್ ದೇಶಾಯಿ ಪ್ರಜ್ಜು ಅನ್ಸತ್ಯ. ನಾನು ನಿಮ್ಮ ರಘುವೀರ್ ದೇಶಾಯಿ ಅನ್ಯ, ಈ ಪನ್ಪ ಪನ್. ಏ ದಿಪ್ಲೆ, ನಮ್ಮ ಬೇರಾಜ್ ನನ್ನ ರಾಣಿ ಬತ್ತಿರುಂಡು. ರಾಣಿ ಬೆಡ್ರೂಮ್ ತುಲೈ ಪೋತುನು ಅಂತೆ ಮಾರೆ. ಅನುಪು ಇಂಚ ಕೈ. ರಾಣಿಲಿ ಬಿಡು.